ಮಟನ್ ಚಿಕನ್ ಮಲ್ತದ ಅಂಡ್ ಓದಾದೆ ಬಾ ಕರೆಂಟ್ ಇದ್ದಮ್ಮ ಕರೆಂಟ್ ಇಲ್ಲ ಅಂತಲೇ ಮಾಸ ನೆಟ್ಟು ಏತುಂಡು ನೆಂಗು ತುಜಿ ಅರ್ಧ ಕೆಜಿ 1/4 ಕೆಜಿ ಅದನ್ನುಂಡು నేనిತ್ತೆ ಮಟನ್ ಮಸಾಲ ಪಾಡ್ದು ಮಲ್ಪುಡ್ಗೆ ಸೊ ಮಲ್ಪುಗ ನೀನು ಕ್ಲೀನ್ ಮಲ್ಪುಗ ಓಕೆ ಅಮ್ಮ ಕೋರಿ ಬೇಯರ್ತಿದ್ದೆ ಅಡಿಗೆ ರೆಡಿ ಆಗಿ ಬಟ್ ಕರೆಂಟ್ ಇಜ್ಜಿ ಅಮ್ಮ ಒಂಜಿ ಕಡೆ ಮಧ್ಯಾಹ್ನ ಪೊಡಿ ಮಲ್ತಿತ್ತೇರು ಅವೇ ಒಂಜಿ ಪೊಡಿ ಲಾಸ್ಟ್ದ ಕೋರಿ ಸಾರ್ಗೆ ಜತದಿತ್ತೇರು ಕರೆಂಟ್ ಇಜ್ಜಿ ಕರೆಂಟ್ ಬೋಡು ಬರ್ಸಜ್ಜಿ ಗಾಳಿ ಇಜ್ಜಿ ತೆಡ್ಲಿಜ್ಜಿ ಮಿಂಚಿಜ್ಜಿ ಕರೆಂಟ್ ದಿಪ್ಪುನ ಕಮ್ಮಿಜ್ಜಿ ಸೊ ಮತ್ತೆ ಗಂಟೆ ಹತ್ತಿನ 4 ಕಾಲು ಚಾ ಬರೋದಿಲ್ಲ ಊರು ಓಪನ್ ಮಾಡಿ ಕೊಡ್ಚಿ ಅಲ್ಲ ಚಾ ದಿಪ್ಪುದೇ ಏನ ಕುಲ್ಲು ಐತೆ ಅಲ್ಪ ನಿನ್ನನೆ ಅವು ಬನ್ನಿ ಓ ಕೊರ್ಲ ಹಾಕ್ಲೇಗ್ಲಾ ಹಲೋ ಹಾಕ್ಲೇಗ್ಲಾ ಕೊರು ಹಾಕ್ಲೇಗ್ಲಾ ಕೊರು ಬನ್ನಿ ಬಾಬಾ ಕೊರು ಚಿಂಚು ತಿನ್ನೆ ಚೂರು ಅಮ್ಮ ನೋಡು ಚಾ ನೆಲಟ್ ಪಾಡು ತಿಂತೀನಾ ಧೂಲೆ ಇತ್ತು ನೆಲಟ್ ಆಯ್ತು ತೊಟ್ಟೆ ಇಟ್ಟು ಪಾಡು ಕೊರ್ದೆ ಚಿಂಡು ಚೂರು ಪಾಡ್ಲೆ तुका रस करू चिंटू तीन मुर्का तीन ना इंचा देखो ये कौन बड़ा चप्पल बड़े तो लाऊंगे हमें करो ಓಕೆ ನಾನೇನು ಮಟನ್ ಮಸಾಲ ಮಾಡ್ಕೊಂಡಿಲ್ಲ ಸಿಂಪಲ್ ಅದು ನೀರುಳ್ಳಿ ಟೊಮ್ಯಾಟೊ ಕಾಯಿ ಮುಂಚಿ ಪೂರ ಫ್ರೈ ಮಾಡ್ತದ್ದು ಮಟನ್ ಬಾರ್ದು ಕೈಕ್ ಮಟನ್ ಮಸಾಲ ಬಾಡ್ನು ಈತೆ ಬೇತೆ ಎಕ್ಸ್ಟ್ರಾದಾಲ ಮಾಡ್ಕೊಂಡಿದ್ದಿ ಫೈನಲಿ ಮಟನ್ ಮಸಾಲ ರೆಡಿ ಆಂಡ್ ಪಪ್ಪ ಬಂದಿತ್ತೇರು ಕುಕ್ಕರ್ದು ಉಡ್ಚಿ ಅವು ಬನ್ನಲ ಇಡು 2 ನಿಮಿಷದ ಇಂದ ಅವು ಬೀಪ್ ಉಣ್ಣದು ಬಂದಿತ್ತೇರು ಸೊ ಒಂಚದು ಬನ್ನಲ ಇಡು ಬೀಪಾಯೆ ನೆಕ್ಯಾನ ಎಕ್ಸ್ಟ್ರಾ ಮಸಾಲ ಬಾಡ್ದಿಜಿ ಖಾಲಿ ಜಸ್ಟ್ ಮಟನ್ ಮಸಾಲ ಮಾತ್ರ ಬಾಡ್ತೀನಿ ಸೊ ಮಟನ್ ಮಸಾಲ ರೆಡಿ ಆಂಡ್ ಅಮ್ಮ ಕೋರಿ ಬೇಯರ್ದಿತ್ತೇರು ಎತ್ತೇ ನಮ್ಮ ಪಿದಡಿ ಎತ್ತು ಕೋರಿ ತಿಂದಂಡಲ್ಲ ಬಟ್ ಅಲ್ಪ ಒಂಜಿ ಬೇಯಿನ ಗುಂಜಿ ಕೊರ್ಪಿರತ್ತೆ ಆ ಕೋರಿದ ಕಜಿಪು ಬೇಯ್ತಂಡ ತುಲ್ಲ ಆಹಾ ಐತೊಂಜಿ ಟೇಸ್ಟೇ ಬೇತೆಪ್ಪುಡು ಪಿರುಂಜಿ ಕೋರಿಡ್ಯಾನ್ ಫ್ರೂಟ್ಸ್ಲ ಸೆಟ್ ಮಲ್ತೊಂದುಲ್ಲೆ ಫ್ರೂಟ್ಸ್ಲ ಸ್ವೀಟ್ಲ ಬಲಸ್ನಾಗ ಒಂಚೂರು ಈಸಿ ಆಡ್ ಪಂಡು ಪೂರ ಬಟ್ಟಲಿಗೆ ಪಾಡೊಂದುಲ್ಲೆ ಓಕೆ ಗಂಟೆ ನಾಜಿ ಇಂಕ್ಲ ಪೂರ ಕಚಿಪಾಂಡ್ ಸೊ
ಟೊಮೆಟೊ ಸಾರು ಒಂಜಿ ಬಾಕಿಂದು ಮಲ್ಪರೆ ಬೊಕ್ಕ ಪೂರಾಡ್ ಇನಿ ಎಂಗ್ಲ ತಮ್ಮನಗ್ ಅಶ್ವಿತನ ಹಸ್ಬೆಂಡ್ ಬೊಕ್ಕ ನಮ್ಮ ಮಾಮಿ ಬೊಕ್ಕ ಅತ್ತಿಗೆ ಬರೋದುಲ್ಲೇರು ಪಂಡ ನಮಕ್ ಗೊತ್ತುಜ್ಜಿ ಅಕ್ಲು ಬರ್ಪಿನ ಸೊ ಏಕಡ್ ಫೋನ್ ಮಲ್ತೀನಿ ಖುಷಿ ಆಡ್ ಬರ್ಪೆ ಬನ್ನೇಕ್ ಸೊ ಇತ್ತೆ ಏನ ಪೂರ ರೆಡಿ ಆಯ್ತು ನೆನ ತೋಚ್ಪಾವೆ ಅಂಡ ಸುಕ್ಕಗ್ ತಾರೆ ಅಮ್ಮ ಸುಕ್ಕಗ್ ತಾರೆ ಪಾಡ್ರಿಜ್ಜಾ ನೋಡ್ಚಾ ಓಕೆ ಅಮ್ಮ ಐತೆ ಫೈನಲಿ ಟೊಮೆಟೊ ಸಾರಕ್ಕೆ ಮೊರೊಂದುಲ್ಲೇರು ಅವತ್ತಂದೆ ಎಂಕ್ ಫುಲ್ ಮುಲ್ಪ ಇದು ಏನೋದ್ರೆ ಕೊಲ್ಪು ಅಂಚದು ಸೋಡಾ ಕನ್ನದೀರು ಅರಿಯರೆ ಅಂಚನೆಂದು ಮಾತ್ರೆ ವಾಯ್ದ ಅದೇ ದೆತೊನೆರಿ ಹತ್ತು ತೆಂಗ್ ದೆತೊನೆರಿ ರಡ್ಡಿ ಕಡೆ ದೆತೊಂದೆ ಟೊಮೆಟೊ ಸಾರಿಗೆ ಮೊರೊಂದುಲ್ಲೇರು ವಾಯ್ದ ಮಾತ್ರ ಎಡ್ಡೆಂಡು ರಡ್ಡು ಆಗಿದ್ದು ನಿಂಗೆರೆಗೆ ಓಕೆ ಇಂಕ್ಲ ಮೆನು ರೆಡಿ ಅಂಡ್ ಒಂದು ಮಟನ್ ಮಸಾಲ ಚೂರು ಸುಕ್ಕ ಚಿಲ್ಲಿದಲಕ ಮಲ್ತೀನಿ ಒಂದು ಟೊಮೆಟೊ ಸಾರು ಒಂದು ಕೋರಿ ಸಾರು ಕೋರಿ ಸಾರೊಂದು ಕೋರಿ ಸುಕ್ಕ ಸರ್ಬತ್ ನಮ್ಮ ಬಜಿಲ್ ಮಲ್ತೊಂದುಲ್ಲೇರು ಬಲ್ಲ ಸರ ಅಂಚನೆ ಕಬಾಬ್ ಉಂಡು ಅವು ಫ್ರಿಜ್ ಉಂಡು ಮ್ಯಾರಿನೇಷನ್ ಮಲ್ತಿರ್ತೀನ ಬೊಕ್ಕ ಅಡ್ಡೆ ಬತ್ತದವಡು ಹಸ್ಬೆಂಡ್ ಇತ್ತೆ ಬರೋಂದುಲ್ಲೇರಿಗೆ ಅಂಚದು ಮೊಕ್ಕಲ ಬೈಜೀರು ಅಶ್ವಿತನ ಫ್ಯಾಮಿಲಿ ಸೊ ಇತ್ತೆ ನನ್ನ ಬರುವೇರು ಅಮ್ಮನಕ್ಲ ಮತ್ತೆ ಮೀದು ಪೂರ ರೆಡಿ ಆಪೇರು ಬೊಕ್ಕ ಹಾಂ ಅಂದವೆ ಮೀದು ಪೂರ ರೆಡಿ ಆಪೇರು ಬನ್ನಿ ಒಕ್ಕಗುಲೊಂದು ಬಾತಿರ್ನು ಒಣಸ್ ಮಲ್ಪುನು ಬಲಸುನು ಪೋಪಿನಿ ಬಲಸುನು ಒಣಸ್ ಮಲ್ಪುನು ಪೋಪಿನಿ ಅಮ್ಮ ಪನೊಂದುಲ್ಲೇರು ಬರ್ಸಾತನ ಇನಿ ಕುಲ್ಲಿ ಎಲ್ಲ ಕಾಣೆ ಪೋಲಿಂದು ಎಲ್ಲ ಕಾಣೆ ಪಿದಣ್ಣುಂಡತೆ ಶಾಲೆಗೆ ಬಂಗಾಪುಡ ಈಗ ಐಕೋಸ್ಕರ ಬೊಕ್ಕ ಮುಲ್ಪಾಡ್ದು 5 ಗಂಟೆ ಪೋಪಿನ ಪೋಡೆ ಐಕೋಸ್ಕರ ಎಂಗ್ಲೆಗೆ 1.5 ಗಂಟೆದ ಸಾದಿ ಮುಲ್ಪಾಡ್ದು ಸ್ಪೀಡ್ ಪೋಪುಂಡ 1.5 ಗಂಟೆ ಎತ್ತು ಬರ್ಸಾತನ ಅಂದದೆ ಸ್ಪೀಡ್ ಪೋಪುಂಡ 1.5 ಗಂಟೆ ಎತ್ತು 1 ಗಂಟೆದ ಸಾದಿ ಸ್ಪೀಡ್ ಪೋಪುಂಡ 3/4 ಗಂಟೆ ಎತ್ತನು ಅಂಚ ಬರ್ಸವತ್ತನ ಬಿದಾಯ್ಡು ಕಬಿಡೋಡ ನುಪ್ಪು ರೈನ್ ಮಸ ತೋಜಿದ ಮಳೆ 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 ತೋಜು ನಜ್ಜ ಗೊತ್ತಿತ್ತು ಹೆಂಗೆ ಬರ್ಸ ತೋಜುಜಿ ಮೋಡ ಆತನ ಮಾತ್ರ ಮೋಲು ಕಾತೊಂದುಲ್ಲ ಇತ್ತೆ ಬರ್ಪೇರು ಕಂಡಾನಿ ಇತ್ತೆ ಬರ್ಪೇರಂದು ಹಾಯ್ ಮೈ ಡಿಯರ್ ಬಾಯ್ ಹೀರೋ ಎಕ್ಸೆಟ್ರಾ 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 ಅವೇನ ಬಲ್ಬಾ ಐಸ್ ಕ್ರೀಮ್ ಇಜ್ಜಿಯ ಅದೇನ ಅಡಿಯೆ ಏನದು ಈ ಬಲ್ಬ್ ಬತ್ತೊಂದ ಹೂ ಬತ್ತೊಂದರ ಬತ್ತೊಂದು ಪೊಯ್ ಎಂದು ಬಾಲು ಬೂಗೆ ಮೆಲ್ಲ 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 ದಾಯಕಂತಿನಿಗೆ ನೋಡಕ್ಕೆ ಏನು ದಾಯಕಂತೀನಿ ದಾಯಕಂತೀನಿ ಅವನಿ ಪೂದಿಲೆ ಒಂಜಿ ಪೂದೇವರೆ ಸ್ಪ್ರೈಟು ಲೇಕೊಂದಿ ಒಂದು ಐಸ್ ಕ್ರೀಮ್ ಮೂಲೆ ಹಾಂ ಇನ್ನೇಮ್ಮ ಒಂದೊಂದಿಲೆ ದೊಡ್ಡ ದೀಪೇರು ఏతుండ ఇటు బల్బు ఫ్రిడ్జ్ తీయొచ్చు మగ అమ్మడ కొరుపో బల్బు పాడలే బల్బు ఓలు పాడువారు
ಬಲ್ ಬೋಲ್ ಪಾಡುವರ್ ಯಾಕೆ ಬಾಡಿ ಅದು ನೆಕ್ಕು ಬಿಡ್ಸಿ ರಡ್ಡ ತಪ್ಪು ಯಾಕೆ ನೋಡ್ತೆ ಅವು ಹಾಲ್ ಗೊಜ್ಜು ಬಾಡ್ಲಿ ಅಡ್ಡಿಯ ತುಲೆ ಕಂದೇರು ನೆಟ್ಟೊಂಜುಂಡು ನಂಗೆ ಭಜನ ಪಾಡ್ಲಿ ಎಂಗ್ಲಿ ಎಡ್ಡೆ ಬೆಳ್ಮನ್ ಉದಯ ಬೇಕರಿ ಹಿಡ್ದು ಕನಪದಿನಿ ದುಮ್ನಾನಿ ಪನೋಡು ನಿಕ್ಲೆಗ್ ಮನದಾನಿ ಅಡ್ಡೆ ಬೋರ್ಡ್ ಉಂಡ ದುಮ್ನಾನಿ ಪನೋಡು ಬೊಕ್ಕ ಒಂದು ಮಸ್ತ್ ಮಲ್ಲ ಇತ್ತಿನ ಅಡ್ಡೆ ಒಂಜಿ ಅಡಿಯಾಗಿ 800 ರೂಪಾಯಿ ಅಂಚೆಂಗ್ಲ ನಲ್ಪ ಅಡ್ಡೆ ಕನಪಾದ ಮಸ್ತ್ ಲಾಯ್ಕುಂಡು ಅನ್ಪರೆ ಅಮ್ಮಗ್ಲ ಮಸ್ತ್ ಕಷ್ಟ ಆಪುಂಡು ಐಕೋಸ್ಕರ ಹಸ್ಬೆಂಡ್ ಬಂಡೇರು ನಮ್ಮ ಕನ್ಪಾಗ ಅಡ್ಡೆ ಬಂದು ಐಕೋಸ್ಕರ ಅಲ್ತರ್ದೆ ಕನ್ಪಾಯಿನಿ ಆರ್ಡ್ರ್ ಕೊಡ್ದು ಬಲ್ಪ್ ಬಾಡ್ಯಾರ ಉಳ್ಳುಳ್ಳಾರ ದಾದಗೆ ಒಳ್ಳೆ ಇರ್ಪಾಡ್ಲಿ ಯಜಮಾನ್ಯ ನೀರು ಹಾಂ ಬಡ್ಕಳ ದೇವರೇ ಪಾಡ್ಲೆ ಒಂದು ಬಡ್ಕಳತ ಒಂದು ಬಡ್ಕಳ ಬಡ್ಕಲ ತಾರೆ ಕಾಳು ದೇವರಿಗೆ ಪರಿಮಳ ಬಡ್ಕಲ ಮುಚ್ಚಿ ದೇವರಿಗೆ ಇದ್ದಿದ್ಬಿಡ್ಲಿ ಮೇನ್ ಹಾವಿನಲ್ಲಿ ಇದೀಗ ದೇವರಿಗೆ ಅವಿಂದಿಲೆ ನಿಕ್ಲೆ ಗೇರ್ ಗೊರ್ನಿ ಚರ್ಬಿ ಆಯ್ ಗೊಂಜಿ ದಾಯ್ ಚಾಕ್ಲೇಟ್ ಗುರ್ಪಿನಿ ಮಲ್ಲದಿಲ್ಲ ಕಟ್ಟಿಲ್ಲ ಅಮ್ಮಗ ಲಕ್ಷ್ಮೀ ದೇವರಿಗೆ ಮಲ್ಲದಿಲ್ಲ ಏರೆಗವು ಆತ ತಿನ್ನಿಯಾ ಮಗಳೇ ಮೂಜಿ ದೇವರಿದ್ದೀರಾ ಅವು ಪೂದೆ ಇದ್ದೋಳು ಬೊಕ್ಕೊಂಜ ಆಯ್ತಾ ಅವು ಪೂದೆ ಇತ್ತು ಕುಲ್ಲೆ ನೆಕ್ ಪಡ್ಲಿ ನನ್ನ ಲಾಸ್ಟ್ ತೊಂಜಿ ಕಬಾಬು ಕೈಪುಗ ಅಶ್ವತನ ಹಸ್ಬೆಂಡ್ ನಾಲ್ಕು ಬರಿಯರೆ ಅಂತೆ ಸುಮಾರು ಪುರ್ತುಂಡು ಎಂಕ್ಲೆಗ್ಲ ದೂರ ಪೋಯರುಂಡತೆ ಎಂಚದು ಕಬಾಬ್ ಕೈಪುಗ ಒಂದು ಮಾತ್ರ ತಟ್ಟಿಗೆ ಫಸ್ಟ್ ಕೈಪುನೆ ಅನ್ನ ತಟ್ಟಿಗೆ ದಿಯರೆ ತಟ್ಟಿಗೆ ದಿ ಒಂದಲ್ಲಿ ಬಲಸರ ಜೈಕೋಸ್ಕರ ಏತೊಂಜ ಐನ್ ಕೈಪೋಡ ಜೋಕ್ಲೆಗಮ್ಮ ಬೇಗ ಬರ್ತೀರಿಗೇನ ಆಯ್ತಾರ ಬರೇ ಅದೇ ಪಂತೇನು ಅದನ್ನು ಪೂರ ನನ್ನ ಬರೋದು ಅದು ಬರ್ತಾರಿಗೆತ್ತು ಬರದಿರುತ್ತೆ ಕಾಂಡೆಜ್ಜಿ ಕಾಂಡೆ ಉಪದ್ರವ ಕಾಂಡೆ ಉಪದ್ರವನು ಕಾಂಡದ ಮೈನಾಡಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಬಂಡ ಒಂಜಿ ಸಂಸ್ಕೃತಿ ಆಚರಣೆ ಸಂಪ್ರದಾಯದ ಒಂಜಿ ಬೀಡೊಂದು ಬನ್ನೊಲಿ ನಮ್ಮ ಇತ್ತೊಂಜಿ ಪ್ರೋಗ್ರಾಮ್ ಮಲ್ಪೊಡಾಂಡ ನಮ್ಮ ದೇವರೇ ಒಂಜಿ ಸ್ತುತಿನ್ ಮಲ್ಪಂದೆ ನಮ್ಮ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಲ್ಪ ಅಂಚೆನೆ ಇಲ್ಲೊಂಜಿ ಕಾರ್ಯಕ್ರಮ ಆಂಡ ತಟ್ಟಿಗೆ ದೀವಂದೆ ಏರ್ಲ ಒಣಸ್ ಮಲ್ಪರೆ ಜಿ ಪನ್ಪಿನ ಒಂಜಿ ಕಟ್ಟುಂಡು ಸೊ ಅವೆನ್ ಕಟ್ಟನ್ನು ಮಲ್ತದು ನನ್ನ ಬಂಜಿನಾಲಿಗೆ ಬೆಳೆಸುವ
ನಾ ಅಲ್ಲಿಂದ ಏನದು ಸ್ಪ್ರೈಟ್ ಬರಲ್ಲ ಚಕ್ಕಲಿ ಗುರ ఒక మందికి లేకుండా ఒక 9 ముందు మొత్తం తిను పియర్స్ తిను ఇతో ప్యారిస్ త పియర్స్ है बोल मिट्टी ಮಿಕ್ತಿಗೆ ಫ್ರೂಟ್ಸ್ ಪೂರ ಬಳಸ್ದ ಇಲ್ಲಕನೆ ಒಣಸಲ ಬಳಸಿಯ ಒಣಸಗೆ ಅನ್ನು ಮೆನು ಐಟಮ್ ತೋಚ್ಪದೆ ಏನ ಪೂರ ಇತ್ತನ್ನು ಬಂದು ಮಿಗ್ದಿಗೆ ತಮ್ಮನ ಎನ್ನತೆ ಸೊ ಅಂಚತೆ ಯಾನೆ ಬಳಸ್ಕೊಂಡು ಅಮ್ಮ ಪಂಡೇರು ಸೊ ಅಂಚೆ ಯಾನೆ ಬಳಸೊಂದುಲ್ಲ ಅಮ್ಮ ಅಶ್ವಿತನ ಫ್ಯಾಮಿಲಿ ದಾಖಲು ಬೈದೇರೆ ಮಿಗ್ದಿನ ಫ್ಯಾಮಿಲಿ ದಾಖಲು ಸೊ ಅಕಲ್ ಪಿದೇಕಲು ಒಂದೇರು ಅಕಲ ಪಾತಿರೊಂದುಲ್ಲೇರು ಮಿಗ್ದಿನ ಒಣಸಾಯ್ಲಕ್ಕನೆ ಜೋಕ್ಲೆಗ್ಲ ಪಾಡಿಯ ಬೊಕ್ಕ ಬಿನ್ನೆರೆಗ್ಲ ಪಾಡಿಯ ಅಕ್ಲಿನಿ ಸ್ಟೇ ಮಲ್ಪೇರು ಮೂಲೆ ಇಲ್ಲಲ್ಲಿ ಸೊ ಎಂಗುಲು ಪಿದಾಡೊಂದುಲ್ಲ ಅಂಚದ ಇತ್ತೆ ಒಣಸ್ ಮಲ್ತೊಂದುಲ್ಲ ಎಂಗುಲು ಪಿದಾಡ್ನಿಕ್ಕ ಮಿಗ್ದಿನ ಬಾಲೆಗ್ ಮಸ್ತ್ ಬೇಜಾರಾಂಡು ಬುಲ್ತೆ ಪಾಪ ಬೆಳ್ಮನ್ ಬರ್ಪೆಂದು ಆಯನ ಮಿನಿ ಬೆಳ್ಮನ್ ಮಿನಿ ಲೆತೊ ಮತ್ತಂಡ ಅಪ್ಪಗನ ಎಂಗುಲು ರಿಟರ್ನ್ ಪೋಡಾವು ಅಮ್ಮ ನಡೆ ಪೋಪೆ ಬನ್ವೆ ಅಂಚದು ಪಾಪ ಬೇಜಾರಾಂಡ ಆಯ್ತು ದಾದ ಅನ್ಪುನು ಎಂಗುಲು ಪೋಡೆ ಆಪುನು ಬಾಯ್ ಕಿಸ್ಕೊರ್ಲಿ ಅಣ್ಣಗ ಇಜ್ಜಾ ಬಾಯ್ ಚಿಂಜು ಟಾಟಾ ಟಾಟಾ ಬಾಯ್ ಇಂದ ಬಾಯ್ ಬಾಯ್ ಬರ್ಪ ಬೇ